ಕಾಲಮಿತಿದ್ದ ಪ್ರಭಾವತೆ ನಿಂಚನೆ ಮುಂದುವರಿಯಲಿ. ಆತ್ಮೀಯ ವೀಕ್ಷಕ ಬಾಂಧವರೇ, ಯಕ್ಷಗಾನ ಬಯಲಾಟ ಐಟಲ ದೇವಿ ಮಹಾತ್ಮೆ ಬೊಕ ಬಯಲಾಟ ಪ್ರಸಂಗಗಳು ಹರಿಕದ ಬಯಲಾಟಗಳು ನಮ್ಮ ರಾತ್ರಿ ಪೊರ್ತು 10 ಗಂಟೆ ಹಿಡಿದ ಬೊಕ್ಕ ಶುರುವಾಂಡ ರಾತ್ರಿ ಪುಲ್ಯಗಂಡೆ 5 ಗಂಟೆ ಮುಟ್ಟ ಆ ಒಂದು ತಿನ್ನಂತೂತ ಅಂಡ ಸಾಧಾರಣವಾದ 12 ಗಂಟೆ ಕರಿಬೇಕ ಆಟಗೂ ಪ್ರೇಕ್ಷಕರು ಇಂಜಿ ಪಂಪಿನಂಚಿನೊಂದು ಪಾತ್ರೆ ಲಂಕೇನಂತದೆ ಬಣ್ಣ ಗೊಬ್ಬವನಕಲು ಮಾತ್ರ ಯಾಕೆರಿಗೆ ಉಪ್ಪು ನೀರು ಅಂಡ ಇತ್ತೆ ಪಗೆಲು ಆಟದ ಒಂದು ಅನಿವಾರ್ಯದ ಬದಲಾವಣೆಗಳು ಬರೋದುಂಟು. ಕಾಲಮಿತಿಕ್ಕೆ ಕೆಲವು ರೀತಿಯಲ್ಲಿ ಹೊಂದಾಣಿಕೆ ಮಂತದೇರು ಅಂಡ ಪರಕೆದ ಆಟಲ್ಲ ಇತ್ತೆ ಅನಿವಾರ್ಯ ಕಾರಣಕ್ಕೂ ಪಗೆಲ್ಗೆ ಮಂತೊಂದಿಲ್ಲ. ಇಂಚಿತ್ತಿನ ಹೊರತು ಪಗೆಲು ಆಟ ಆನಾಗ ಆ ಜನ ಸೇರನೆ ನಮ್ಮ ತುಪ್ಪ ಪೋಯಿನವ್ರು ಮಾತ್ರ ಎಡ್ಡೆ ಜನ ಉಪ್ಪೇರು ಎಡ್ಡೆ ಪ್ರೇಕ್ಷಕರು ಉಳ್ಳೇರು ಆಟ ಗೊಬ್ಬುನಕ್ಲೆಗಳ ಉಮೇದು ಆಟ ಗೊಬ್ಬವನಕ್ಲೆಗಳ ಉಮೇದು ಇಂಚಿತ್ತಿನ ಒಂದು ಬದಲಾವಣೆಗಳು ಇಂದು ದುಂಬುದ ದಿನಕ್ಲೆಗೆ ಒಂದು ಹೊಸ ಸಾಜಿನ ತೋಜವಣ ಪಂಪನ ಬಗೆಟ್ಟು ನಮ್ಮ ಮಾತೇನೆ ಇನಿ ಪುಗರ್ತದ ಯಕ್ಷಗಾನ ಕಲಾವಿದರು ಶ್ರೀಯುತ ತಾರನಾಥ ವರ್ಕಾಣಿ ಇಲ್ಲೇ ನಮ್ಮೊಟ್ಟಿಗೆ ಉಳ್ಳೇರು ಅರಡೆ ಈ ಬಗೆಟ್ಟು ನಮ್ಮ ಅಭಿಪ್ರಾಯಕ್ಕೆ ನಿಲ್ಲ ಬಲಿಯಾರ ಈ ರೀತಿ ಜನ ತಗೊಂಡಿಲ್ಲ ಕಾಲಮಿತಿತ ಆಟೋಗಿದ್ದ ಅನಿವಾರ್ಯವಾದ ನಿಗಳು ಬದಲಾವೊಂದಿಲ್ಲ ರಾತ್ರಿ ಅವಳಿನ ಆಟೋಗಳು ಬಗೆಲಾವೊಂದುಂಡು ಆಟ ಬಗೆದು ಆನಾಗ ಆಟೋಗೂ ಪ್ರೇಕ್ಷಕರಿಗೆ ಜನ ಬರ್ಪುಜೇರು ಪಂಪನ ಅಭಿಪ್ರಾಯ ಇತ್ತ ತಪ್ಪು ತೋಜಲು ಈ ಬಗ್ಗೆ ಏನು ಅಭಿಪ್ರಾಯದ ಕಾಲಮಿತಿ ಪಂಪಿನವು ಕಾಲದ ಅನಿವಾರ್ಯತೆ ಯಕ್ಷಗಾನನ್ನು ಬುಡ್ಡ ನಮ್ಮ ಕರಾವಳಿಯ ಜನಕ್ಕುಲೆಗೆ ಬೇತೆ ಸಾಧಿಸಿ ಮನೋರಂಜನೆ ಏತಲ ಇಪ್ಪು ಅಂಡ ಯಕ್ಷಗಾನ ಅಕಲ್ನ ನೆತ್ತೆರಡುಂಡು ಅಂಚಾದ ಆಟ ತುಯ್ಯರಕ್ಲೆಗೆ ಮನಸ್ಸುಂಡು ಆಸಕ್ತಿ ಉಂಡು ವ್ಯವಧಾನ ಐಕಿ ದೇ ಬಂದಾಗ ಮಾತೇರ್ನ ಬದುಕಲ ಒಂಥರ ಪಕ್ಷಿಲೆ ಲೆಕ್ಕ ಆಗ್ತದೆ ಕಾಂಡೆ ಗೂಡು ಬುಡ್ಕೊಂಡು ಬೈಯಾಗ ಗೂಡು ಸೇರು ಇಂಚಿನ ಒತ್ತಡದ ಈ ಕಾಲಘಟ್ಟಗಳು ಕಾಲಮಿತಿ ಅತ್ಯಂತ ಅಗತ್ಯ ಅಂದು ತೋಜುಂಡು ಅದಕ್ಕೆ ಜನ ಸೇರುಣವೇ ಸಾಕ್ಷಿ ಬೇತೆ ಮನೋಡೊಂದು ಇಜ್ಜಿ ಬೊಕ್ಕ ಕೆಲವು ಸಮಸ್ಯೆಗಳು ಎಂಚಿನ ಬಂದಾಗ ಬೇಗ ಬತ್ತದು ವೇಷಕುಲುನು ಇತ್ತೆ 3 ಗಂಟೆಗೆ ಆಟ ಶುರು ಆಗ್ತದೆ 2 ಗಂಟೆ ದುಂಬು ವೇಷಕುಲ್ಲೋಡು ಹಾಕೊಂಡು ಆ ದುಂಬು ಐಕೊಂಜಿ ವ್ಯವಸ್ಥೆ ಮಾಡ್ಕೊಡು ಬೊಕ್ಕೊಂಜಿ ಸಮಸ್ಯೆ ಮೇಳೋಡು ಕೆಲವು ಹವ್ಯಾಸಿ ಕಲಾವಿದರು ಪಣ್ಣಗ ವೃತ್ತಿ ಕಲಾವಿದರೇ ಅಂಡ್ ಅಕಲು ಬೇತೆ ಕೆಲಸ ಇರ್ತದು ಆಟಕ್ಕೆ ಬರ್ಕೊಳಕ್ಕೆಲ್ಲ ಒಳ್ಳೆಯರು ಈ ಮೇಳೋಡು ಅಕಲೆ ಕೆಲವು ಸಮಯದ ಒಂದು ತೊಂದರೆ ಒಂದು ತೋಜುಂಡು ಅಂತೂ ಒಟ್ಟು ಪಂದ್ಪುಂಡ ಕಾಲಮಿತಿದ ಆಟ ಬಾರಿ ಎಡ್ಡೆ ಮರಣಿ ಆಸರಣ್ಯರ್ನಕ್ಕೆಲ್ಲ ಪಣೊಂದಿತ್ತೇರು 12 ಗಂಟೆಗೆ ಆಟ ಮುಗಿ ಇಪ್ಪುನಂಚಿನ ಒಂದು ಯೋಚನೆ ಎಂಕ್ಲೆಡ ಉಂಡು ಪಂಡದು ಪಣ್ಣದ 5 ಗಂಟೆಗೆ ಶುರು ಮಂತದ್ದು 12 ಗಂಟೆಗೆ ಮುಗಿಪುಗ ಪಂಡದು ಅಂಚ ಮಲ್ತಿಂದ ಬಾರಿ ಎಡ್ಡೆ ನೆಕ್ಸ್ಟ್ ಜನ್ರೇಷನ್ಗೆ ಯಕ್ಷಗಾನ ಪೋಳುನ್ನಾಂಡ ಅಂಚಿನ ಅನಿವಾರ್ಯತೆ ಉಂಡು ತೋಜು ಇಜಿನಂಡ ಜೋಕುಲಾಟ ತುಯ್ಯರೆಜ್ಜಿ ಏರ್ಲಾಟ ತುಯ್ಯರೆಜ್ಜಿ ರಾತ್ರಿದ ಆಟ ಬರಪಿನಕಲ್ನ ಜನ ಕಡಿಮೆ ಆಗ್ತದೆ ಅಂಚ ಅದು ಕಾಲಮಿತಿದ ಆಟದ ಬಗ್ಗೆ ಯೋಚನೆ ಬಂದ್ಬಿಡ ಬಾರಿ ಎಡ್ಡೆ ಎಂದು ತೋಜುಂಡು. ಈ ಸಂದರ್ಭದು ಒಂಜಿ ಪ್ರಶ್ನೆ ಬರ್ತದೆ ದಯಪಂಡ ಈತು ಬರ್ತು ರಾತ್ರಿ ಆಟ ಹೊಂದಿತ್ತಂಡು ಯಕ್ಷಗಾನ ಕಲಾವಿದರೇ ಒಂದು ರೀತಿಯ ಆ ಬದುಕಿಗೆ ಹೊಂದಿದ್ದಿತ್ತಾರೆ ಏಕೆ ಬಂಡ ರಾತ್ರಿದ ಆಟ ಬಗೆಲು ಅಕ್ಲಿಗೆ ವಿರಾಮ ಅವೊಂಜಿ ಬಂಡಿಲೆಕ್ಕನೆ ಆ ಮಧ್ಯಾಹ್ನದ ಪೊರ್ತು ಅಕ್ಲು ಜಪ್ಪುನ ಪೊರ್ತವು ಕಡಾಖಂಡಿತವಾದ ಆ ಪೊರ್ತಗೆ ಅಕ್ಲಿಗೆ ಜಪ್ಪುಡಿ ದಯ ಬಂಡ ರಾತ್ರಿ ಇಡೀ ನಿದ್ರೆ ಕಜ್ಜೀರು ನಡೆದ ಹತ್ರ ಅಕ್ಲಿಗೆ ಮಧ್ಯಾಹ್ನದ ಆ ವಿಶ್ರಾಂತಿ ಭಾರಿ ಅಗತ್ಯ ಆಯ್ತದೆ ಇತ್ತೆ ಹೆಂಚಾತನ ಪಂಡಗಳು ಏನೈತೆ ಪಾತಿರಿಯ ನೆಟೆನೆ ಒಂದು ಹಿರಿಯ ಕಲಾವಿದರನ್ನ ಅಭಿಪ್ರಾಯದ ಪ್ರಕಾರ ಇನ್ನೊಂದು ಅತಂತ್ರ ಸ್ಥಿತಿ ಅಂಚಿರ್ದು ರಾತ್ರಿ ಲಾತಿ ಇಂಚಿರ್ದು ಪಗೆಲ್ಲ ಮಧ್ಯಾಹ್ನ ಜಪ್ಪುನ ಪೊರ್ತುಡು ಅನಿವಾರ್ಯವಾದ ಜಪ್ಪಂದೆ ಇರ್ ಬಂಡ್ಲೆಕ್ಕನೆ 2 ಗಂಟೆ 3 ಗಂಟೆ ದೊಂಬುದ ಪೊರ್ತುಗೆ ವೇಷ ಕುಲ್ಲೋಡು ಹಾಕೊಂಡು ಆ ಬದಲಾವಣೆಗೆ ಅಕಲು ಎಂಚ ಹೊಂದಾಣಿಕೆ ಮಾಡ್ಕೊಳ್ಳಿದೆ ಬಟ್ ಅಕಲು ಪಂಡ್ಕೊಂಡು ರಾತ್ರಿ ದಾಟನೆ ಅಕ್ಲಿಗೆ ಎಡ್ಡೆ ಇತ್ತು ನೋಡಿ ಹಿರಿಯ ಕಲಾವಿದರನ್ನ ಇದಕ್ಕೆ ಇರ್ನ ಅಭಿಪ್ರಾಯದಾಗ ರಾತ್ರಿದ ಆಟ ಎಡ್ಡೆ ದಯ ಗೊತ್ತುಂಡಿ ವಿಶಾಲವಾದ 7-8 ಗಂಟೆ ಬಿಟ್ಟು ಆಟ ಇಕ್ಕೊಂಡು ಬುಳ್ಪು ಊಟ ಪ್ರಸಂಗವನ್ನು ಸರಿಯಾದ ಪ್ರದರ್ಶನ ಮಾಡ್ತಾರೆ ಆಗ್ಬೋದು ಉಲ್ಲ ಅಮಸರ ಇಚ್ಚಿ ಬೊಕ್ಕ ಈ ಬಯಲಾಟ ಬಂದ ಒಂದು ರೀತಿಯ ಕಲಿಕಾ ಕೇಂದ್ರಲ ಅಂತ ಕಲ್ಪಣಕ್ಲೆಗೆ ಪೂರ ಭಾರಿ ಅನುಕೂಲ ಆಗುದು ನೆಕ್ ಪೂರ ಈ ಅಮಸರಡು ಬಲಿಪುಣಗ ಮಾತಾ ವಿಷಯವನ್ನು ಅಲ್ಪ ಪ್ರಸ್ತುತಪಡಿಸಾರ ಕಷ್ಟ ಹಾಕೋದು ಬೊಕ್ಕ ನಿದ್ರೆಗೆ ಕಲಾವಿದರು ಅಡ್ಜಸ್ಟ್ ಆಗ್ತಾರೆ ದಯ ಬಂದಾಗ ರಾತ್ರಿ ನಿದ್ರೆ ಉಂಟತಿ ಅಂಚದು ಕಲಾವಿದರು ಅಡ್ಜಸ್ಟ್ ಆಗ್ತಾರೆ ಬೊಕ್ಕೊಂಜಿ ಸಮಸ್ಯೆ ಬಂದಾಗ ಇತ್ತ ಧಾರ್ಮಿಕ ಕಲೆಯಾದ ಯಕ್ಷಗಾನ ಇತ್ತ ಬಯಲಾಟ ಪೂರ ಉಂಡು ತ್ರಿಕಾಲ ಪೂಜೆಲಿ ಇಪ್ಪುಣ ಮೇಳೆಲ್ಲ ಉಂಡು ಧರ್ಮಸ್ಥಳೊಡ್ಲ ಅವು ಇತ್ತು ಧರ್ಮಸ್ಥಳ ರಾತ್ರಿ ಹಣ್ಣು ಕಾಯ್ಕೊಂಡ ಐನು ವಾಪಸ್ ಕೊರೋದಿತ್ತೀನಿ ಕಾಂಡೆ ಐತ ಅರ್ಥದಾದ ಬಣ್ಣಗ ರಾತ್ರಿ ಇಡೀ ರಾತ್ರಿನೇ ಒಂಜಿ ಪೂಜೆ ಕಾಂಡೆದ ಪೂಜೆ ಚೌಕಿಡ ಒಂದಿತ್ತಲ್ಲಿ ಇತ್ತಂಚಿನೈಕ ಅವಕಾಶ ಇಜ್ಜಿ ಕಟೀಲು ಮಳ್ಳೊಡ್ಲ ಅಂಚಿನ ಪೂಜೆದ ವ್ಯವಸ್ಥೆ ಉಂಟು ಈ ಪೂಜೆದ ವಿಷಯವು ದಾದ ಮಲ್ಪೊಡು ಪಂಪಿನ ಒಂಜಿ ಅಷ್ಟಮಂಗಲ ಪ್ರಶ್ನ ಇತ್ಯಾದಿ ಧಾರ್ಮಿಕ ವಿಧಿವಿಧಾನಗಳು ಕೂಡ ಉಂಟಂತ ಅವೇನು ಕೇನೋಡಾದು ಬರಿಯಲ್ಲ ಯಾವೊಂದು ತೋಜುಂಡು ಬಂದಾಗ ಒಂದು ಧಾರ್ಮಿಕ ವಿಧಿನ ಪಕ್ಕ ಬದಲಾವಣೆ ಮಲ್ಪರ ಆಗುತ್ತ ಅಂಚಾಯಿ ನಡೆದ ಐಕೆ ನಮ್ಮ ಸ್ವತಂತ್ರ ಇರತ್ತೆ ಆ ಧಾರ್ಮಿಕ ವಿಧಿನ ಬದಲಾವಣೆ ಮಲ್ಪರ ನಂಗೆ ಪರಂಪರೆ ವಿಷಯ ಚೌಕಟ್ಟು ಅವೇನು ಸುಲಭಡು ಮುಡಿಯರಾಗುದು ಅಂತೂ ಇತ್ತೆ ಮಾತಲ ಬದಲಾವಣೆ ಆ ಒಂದಿಪ್ಪುಣಗ
ನಮ್ಮ ವ್ಯಾಸರೇ ಬಂತಿರತ್ತ ಕಾಲಾಯ ತಸ್ಮೈ ನಮಃ ಕಾಲದ ಎದುರು ಹೋಗ್ಲಾರ್ದು ಅಂಚಾದು ಕಾಲದ ಅನಿವಾರ್ಯತೆಗೆ ಬೋಡಾದು ಬದಲಾವಣೆ ಮಲ್ತಿಂಡ ಅವೇ ಕಲಾವಿದರಿಗೆ ತೊಂದರೆ ಹೆಚ್ಚಿ ಯಾಕಂದ್ರೆ ರಾತ್ರಿಗಳು ಅಡ್ಜಸ್ಟ್ ಆಪೇರು ಪಗಲೆಗಳು ಅಡ್ಜಸ್ಟ್ ಆಪೇರಿ ಆಂಡಲ ಮಧ್ಯಾಹ್ನದ ಒಂದು ನಿದ್ರೆ ಬಂದ್ಬಿಡು ಅತಂತ್ರ ಸ್ಥಿತಿ ಇನ್ನು ಬಂತು ಐತೆ ಒಂಥ ಸಮಯದ ಅಭ್ಯಾಸ ಆಗುವ ಕಲೆಗೆ ಏನು ಸರಿ ಮಲ್ತೊಂದು ರೀತಿಯಲ್ಲಿ ಈತು ದಿನೊಟ್ಟು ಕೊರೋನಾ ನಿಯಮಗೂ ಬದ್ಧರಾದ ಕೆಲಸ ಮಲ್ತೊಂದಿಲ್ಲ ಅವೇ ಈ ಕಾಲಮಿತಿ ಬತ್ತಿಂದ ಮಸ್ತ್ ಜನಪುಲ ಆಟಗೂ ಬರ್ಪೇರು ಜೋಕುಲು ಆಟ ತೂಪ ಮಾತೆರ್ಲ ಆಟ ತೂಪೇರು ಆಟ ತೂಪ ನಡೆದಾದ್ರೆ ಆಸಕ್ತಿ ಹೆಚ್ಚ ಬೆಳೆದು ನೆಕ್ಸ್ಟ್ ಜನ್ರೇಷನ್ಗೆ ಅವೇನು ಹೆಂಚಿನ ಪಾಸ್ ಮಲ್ತಾರೆ ಬಾರಿ ಅನುಕೂಲ ಹಾಕೊಂಡು ಪಂಪಿನ ಅಭಿಪ್ರಾಯ ಹೆಚ್ಚಿನ ಆಟ ತೂಪನ ಜನಕ್ಕೂ ಕಡಿಮೆ ಆಯ್ತು ರಾತ್ರಿ ಏರ್ಲ ಬರ್ಬಿಟ್ಟಿರು ಮಾತೆರೆಗಳ ಕೆಲಸ ಉಂಡತ ಅಂಚ ಅದು ಈ ದೃಷ್ಟಿಯಲ್ಲಿ ಎಡ್ಡೆದೋದು ಯೋಚನೆ ಮನ್ಪಡ ಏನೇ ವಿಷಯ ಧಾರ್ಮಿಕ ಕಲೆ ಐ ನಡೆದಾತ ನನ್ನೊಂದು ಅಭಿಪ್ರಾಯ ಎಂಜಿನ ಬಂದ ಅವಳ ಕಲಾವಿದರನ ಅಭಿಪ್ರಾಯನೇ ಅನಿತ ಪಾತೆರ್ಲೆ ಕೊಡು ರಾತ್ರದ ಬಲ್ಪು ಆಟ ತೂಯಿನಂಚಿನ ಒಂಜಿ ಅನುಭವ ಬಣ್ಣ ಬಣ್ಣ ಆವಾಡು ವೇಷಭೂಷಣ ಆವಾಡು ದುಂಬು ದೊಂದಿದ ಬಲ್ಪು ಹಿಡ್ದೊಕ್ಕ ಗ್ಯಾಸ್ ಲೈಟ್ ಬಲ್ಪು ಬತ್ತನ್ನು ಬಂದ್ಪರಿ ಇತ್ತ ವಿದ್ಯುತ್ ದೀಪದ ಬಲ್ಪು ಆ ಬಲ್ಪುಗೂ ವೇಷಭೂಷಣಗಳು ಜಗಮಗ ಆಯ್ಲೆಕ್ಕ ವೇಷಗಳು ಲಕ್ಕದು ತೋಜಿ ಲೆಕ್ಕ ಪಗೆಲ್ದ ಬಲ್ಪು ತೋಜಿ ಹೆಂಚಿನ ನಾವು ಕತ್ತಲೆ ಆಯ್ಬೇಕಂದ್ರೆ ಆಟೋಲು ರೈಸ್ ಇಡ್ಬೇಕ ಮಧ್ಯಾಹ್ನದ ಬರ್ತು 3 ಗಂಟೆಗೆ 4 ಗಂಟೆಗೆ 5 ಗಂಟೆಗೆ ಆಟ ಶುರು ಅಂಡ ಪ್ರೇಕ್ಷಕರು ಬರ್ತಾನೆ ಅಪ್ಪಗಳ 5 ಗಂಟೆ ಹಿಡಿದು ಬಕ್ಕನೆ ಅಕಲ ಬಿಡಿಸೋತು ಬರ್ತಾನೆ ಅಭಿಪ್ರಾಯಗಳು ನೆತ್ತ ಬಗೆಟಿ ಅಭಿಪ್ರಾಯ ಮತ್ತೆ ಆಟ ರೈಸುನ್ನೇ ಕತ್ತಲೆ ದಯಬಣ್ಣಗ ಬಳ್ಪುಡೆ ಐತ ವೈಭವ ತೋಜಿನ ಬೊಕ್ಕ ರಾತ್ರಿನೂ ಬುಲ್ಪು ಮಲ್ಪುಣಂಚಿನ ಒಂಜಿ ಕಲೆ ಕರಾವಳಿಯ ರಾತ್ರಿಗಳನ್ನು ಬೆಳಗುವ ಕಲೆ ಎಂದೇ ಮನವಿದೆ ಬೊಕ್ಕ ಅವೇ ಇತ್ತ ಅನಿವಾರ್ಯ ಅಂದೊಂಜಿ ಶಬ್ದ ಯಾಕಡೆ ಬೈದನತೆ ಪರಿಸ್ಥಿತಿದ ಒತ್ತಡ ಮಾತೆರ್ಲ ಪರಿಸ್ಥಿತಿದ ದಾಸೇರು ನಾವು ಅಂಚಾದ ಆಟದ ವಿಷಯ ಉಡ್ಲ ನಮ್ಮ ಐತ ದಾಸೇರೆ ಆವಡ ಆಪುಂಡು ಹಿಡ್ದ ಹತ್ರ 5 ಗಂಟೆ ಹಿಡಿದು 12 ಗಂಟೆ ಮುಟ್ಟದ ಟೈಮ್ ಉಂಡತ್ತ ಅವು ಎಡ್ಡೆ ತೋಜುಂಡು ಕತ್ತಲೆಲ್ಲ ಆಪುಂಡು ಈ ಇಜ್ಜಿನ ತುಂದಿರಾಳದಕ್ಕೊಂದು ಪಗೆಲ್ಡು ವೇಷ ಬತ್ತನದಲ್ಲ ಪೊರ್ಲು ದೊಜ್ಜಿ ಆಯ್ಕೆ ಅಂಚಾದು ಒಂಜಿ ಯೋಚನೆ ಮನ್ಪೋಲಿ ವ್ಯವಸ್ಥೆ ಎಲ್ಲ ಮನ್ಪೋಲಿ ಆ ಒಂದಿನ ಹೋಗ್ಲ ಇಚ್ಚಿ ಮನ್ಪೋಲಿ ಈ ನಿಟ್ಟಿಡು ಅಪಗಂಡ ಇತ್ತ ನಮ್ಮ ಅನಿವಾರ್ಯ ಕಾರಣ ನೋಡಿದ ಹತ್ರ ಬದಲಾವಣೆಗೆ ಬೈದ ದಯಮಾಡ ನಂಗಿಂತ ಬದಲಾವಣೆ ಮಾಡ್ಬಿಡು ದಯಮಾಡ ಸರ್ಕಾರದ ನಿಯಮಗಳು ಕೋವಿಡ್ದ ಕಾರಣಗಳು ಜನಸೇವೆ ಬಲ್ಲಿ ಬಂದ ಅಭಿಪ್ರಾಯ ಈ ನೆಟ್ಟು ಪೂರ ಒಂಜಿ ಬದಲಾವಣೆಗೆ ಹೊಂದೊಂದಿಲ್ಲ ಆಡ ಈ ಬದಲಾವಣೆ ಒಂಜಿ ರೀತಿಗೆ ದುಂಬುದ ಚಿಂತನೆಗೆ ಸಾಧ್ಯ ಆಗ ಖಂಡಿತ ಆಪುಂಡು ಜನಸೇರಿಯನ ಬಲ್ಲಿಂದ ಪಂಡ್ಪುಣಕ್ಕಲು ಪಗೆಲ್ದಾಟ ಮನ್ಪೆರವಲ್ಲ ಮತ್ತು ದಿನ ಪ್ರೇಕ್ಷಕರು ಏತು ಉಳ್ಳೇರು ಆತ ಅವೇ ರಾತ್ರಿ ಆಟ ಅಂಡ 51 ಜನ ಕುಲೆ ಇಪ್ಪರು ಅವರ ಪೂಜೆ ಅನ್ನಕ್ಕೆ ಜನ ಸೇರುವೇರು ಪಕ್ಕ ಒರಿಯೊರಿಯೇ ಆಗಪ್ಪುವೇರು ಅದರ ಚೌಕಿ ಮುಂದೆ ಅದು ಜನ ಓಡಿ ಹೋಗೋದು ಕೋವಿಡ್ ನಿಯಮಗೂ ರಾತ್ರಿ ಆಟನೇ ಇಟ್ಟೆ ಬೊಕ್ಕ ಯಕ್ಷಗಾನದ ಹಿತ ದೃಷ್ಟಿಡು ಈ ಪಗೆಲ್ದ ಕಾಲಮಿತಿದ ಆಟ ಬಾರಿ ಎಟ್ಟೆ ಎಂದು ತೋರು ವೈಕಲ್ ನಮ್ಮ ಅಡ್ಜಸ್ಟ್ ಆಗೋದು ಕೋಲ ಇತ್ಯಾದಿ ಪುರ ಸಮಯ ಅಡ್ಜಸ್ಟ್ ಮಲ್ತೊಂದು ಮಲ್ಪುವೇರು ಧರ್ಮಸ್ಥಳ ಮೇಳನೇ ಕಾಲಮಿತಿಕ್ಕೆ ಒಳಗಾತಂದು ಇಂಚಿಟ್ಟು ಹೊಸನಗರ ಮೇಳು ಹನುಮಗಿರಿ ಮೇಳ ಆತಂದು ಮತ್ತು ಹೆಚ್ಚಿನ ಮೇಳು ಅಂಚಂದು ರಾತ್ರಿದ ಬಳ್ಪುಂಟದ ಪ್ರೇಕ್ಷಕರು ಇತ್ತೆಲ್ಲ ಉಳ್ಳೇರು ರಾತ್ರಿದ ಆಟವನ್ನು ಖುಷಿ ಬಿಡಪ್ಪನಕ್ಕೆಲ್ಲ ಉಳ್ಳೇರು ನಿದ್ರೆ ಒಂದು ಆಟದ ಒಂಜಿ ಕೊರಲು ಬಂತು ಇಂಚಿನೊಂಜಿ ಅವು ಸಂಕೀರ್ಣವಾಯಿನ ಕಾಲಘಟ್ಟ ಒಂಜಿ ಸ್ಥಿತ್ಯಂತರದ ಸಂದರ್ಭ ಇಂಚಿನ ಕೂಡ ಸಹಜವಾದ ಆಪುಂಡು ಬೊಕ್ಕ ಐಕ್ ಅದೆಷ್ಟು ಹಾಕೋರಿ ಜನ ಅವು ಹೊಸತ್ತು ಮಲ್ತನಲ್ಲ 4 ದಿನ ಸುದ್ದಿ ಹಾಕೊಂಡು ಬೊಕ್ಕ ಅವು ಮಾಮೂಲಿ ಹಾಕೊಂಡು ಅದು ಕಾಲದ ನಿಯಮನು ಪ್ರಕೃತಿದ ಒಂದು ವ್ಯವಸ್ಥೆ ಎಲ್ಲ ಅಂಚನೆ ನಮ್ಮ ರಾತ್ರಿದ ಆಟ ದಾಯಿಗೂ ಹೊಂದುದಿತ್ತ ಅಂದ ಪಂಡಕ ಇಲ್ಲಿ ಅನಿ ಅಂಕಲ್ನ ಹಿರಿಯ ಕಳ್ಳಕ್ಕೇಂದು ತೆರಿನ ಅನುಭವ ಎಂಚ ಅಂದ ಪಂಡ ಒಂಜಿ ಕಾಲೋಡು ಆಟಗೊಂದು ಬರ್ಪಿನಕೊಂಡು ರಾತ್ರಿ ಬರ್ತಾನೆ ಅಕ್ಲೆ ಪಿರಪೋಯರ ವ್ಯವಸ್ಥೆ ಇಜ್ಜ ಒಲೋಲ ದೂರ ಆಟ ಅವಂತುಡು ಅನಿವಾರ್ಯ ಅಕ್ಲ ಒಪ್ಪಗೆ ದುಂಬುದ ಪಣ್ಪುನ ಆಟ ಹೋಗೋಣ ಪಜೆ ಪತ್ತೊಂದು ಪೋದು ಒಂಜಿ ಪಣ್ಪುನ ಒಂಜಿ ತಮಾಷೆದ ಪಾತ್ರ ಇತ್ತೆಲ್ಲ ನಮಗೇನು ದಯದ ಬಂಡ ಪಜೆ ಪತ್ತೊಂದು ಹೋದ ಆಟದ ಅವ್ರು ಜೆತ್ತದು ನಿದ್ರೆ ಬತ್ತನೆ ಪುಳ್ಯಗಾಣಿಲೆ ಲಕ್ಕದು ಪಿರಪೋಡು ಪಣ್ಪುನ ಅಂಚಿನ ಸ್ಥಿತಿ ಇತ್ತು ದುಂಬು ಎಂಟರ್ಟೈನ್ಮೆಂಟ್ ದಾಲ ಇಜ್ಜಾಂಡು ಕೆಲಸಗಳು ಒಂಜಿ ಮಿತಿ ಇತ್ತಂಡು ಅದು ಪಿರಪೋಯರ ವ್ಯವಸ್ಥೆ ಎಲ್ಲ ಇಜ್ಜಾಂಡು ಇತ್ತ ಪೂರ್ಣದ ವಾಹನಗಳು ವ್ಯವಸ್ಥೆ ಎಲ್ಲ ಇಜ್ಜಾಂಡು ಬೊಕ್ಕ ಅಪರೂಪದ ಆಟೋಡು ಆವಂದಿತ್ತಂಡು ಅಂಚಾಗ ಆ ಕಾಲದ ಅವು ಸರಿ ಈ ಕಾಲಕ್ಕೂ ಯೋಚನೆ ಮಲ್ಕೊಡಿತ್ತು ಇಂಚಿನ ಮಲ್ಪುನ ಹಾಕೊಂಡು ಪೂರ ತಿರಿನ ಪೂರ ಒಟ್ಟಾದ ಪಾತ್ರೆ ವ್ಯವಸ್ಥೆ ಮಲ್ಕೊಂಡು ಎಡ್ಡೆ ಕಾಲಮಿತಿ ಎಡ್ಡೆ ಇತ್ತ ನೆತ್ತ ಬಗೆಟ್ ಬಣ್ಣಗೆ ಒಂಜಿ ಅಕೇರಿದ ಇಂದು ಪ್ರಸಂಗಗಳು ಸಾಧಾರಣ 7:30 ಗಂಟೆದ ಒಂಜಿ ಪ್ರಸಂಗಗಳಿಗೆ ರಾತ್ರಿದ ಒಂಜಿ ಚೌಕಟ್ಟು ಅವು ಐಕ್ ಹೊಂದಾಣಿಕೆ ಮಂತದ್ದು ಆ ಪ್ರಸಂಗಗಳನ್ನು ರಚನೆ ಮಂತು ಅಂತೇಳಿ ಆ ಪ್ರಸಂಗಗಳನ್ನು 10:10 ಪ್ರಸಂಗ ಶುರುವಾಡ ಬಲ್ಪನಕ 5 ಗಂಟೆ ಮಂಗಳ ಆವಡು ಬಂದ್ಬಿಡ ಈ ಕಾಲಮಿತಿ ಕಾರಣ ಆ ಪ್ರಸಂಗಗಳಲ್ಲಿ ಹೆಚ್ಚು ಹೊಂದಾಣಿಕೆ ಮಂತ್ಕೊಳ್ಳಿ ಪ್ರಸಂಗನೂ ಎಡಿಟಿಂಗ್ ಮನ್ಕೊಳ್ಳಿ ದಾಲ ತೊಂದರೆ ಹೆಚ್ಚು
ದುಂಬು ಬನ್ನಗ ಪದ್ಯಗಳು ಮಸ್ತ್ ಇತ್ತು. ದಾನೆ ಎಂದು ಕೇಳಿರ ಪದ್ಯ ಒಂಜಿ, ಎಡ್ಡೆ ಎಂದು ಪಣಿ ಇರಬೇಕು ಒಂಜಿ ಪದ್ಯ, ನಿನ್ನ ಬುಧರೆ ಚಂದ ಕೇಳಿರಬೇಕು ಒಂಜಿ ಪದ್ಯ, ಅವೇನು ಪಂಡ್ರಬೇಕು ಒಂಜಿ ಪದ್ಯ, ಒಣಸಣ್ಣ ಅಂತ ಕೇಳಿರೋ ಒಂಜಿ ಪದ್ಯ ಅಂಚಿನ ಬರ ಬಿಡ್ಚಿತ್ತೆ. ನೇರ ಸಂಭಾಷಣೆಗೆ ಹೆಚ್ಚು ಒತ್ತು ಕೊರದು ಪದ್ಯದ ಎಡಿಟಿಂಗ್ ಮಂತೊಂದು ರಾತ್ರಿ ಬಡ್ಕೂಟ ಕಣ್ಣಗೆ ಇತ್ತಿನ ಪದ್ಯಗಳನ್ನು ಈ ಆಜು ಗಂಟೆಗೆ ಏತು ಬೋಡು ಒಂದು ದೀವೊಂದು ಮಲ್ಕೋದು ಅವಡೆಲ್ಲ ಮಲ್ಲ ಸಮಸ್ಯೆ ಆವಾಗ ఒక ప్రసంగంలో దుంబు తుండుతుండే ఇత్తింది. ಭೀಷ್ಮ ಪರ್ವ, ಕರ್ಣಾರ್ಜುನ, ಗದಾ ಪರ್ವ ಇಂಚ ಅವು ಸೆಟ್ಟೆಡ್ ವೇಷಗೂ ಏತು ಜನಕುಲು ತುತು ಮಾತ್ರ ವ್ಯವಸ್ಥೆ ಅವು ಮಲ್ಲ ಸಮಸ್ಯೆ ಕಲಾವಿದರಿಗೆ ಮಾತ್ರ ವೇಷ ಪ್ರಸಂಗ ಎಡಿಟಿಂಗ್ ಮಾಡ್ಕೊಟ್ಟಿದ್ದಾರೆ. ಅಕೇರಿಗೆ ಒಂದು ಕಲಾವಿದರು ಈ ಹೊಂದಾಣಿಕೆಲು ಈ ಬದಲಾವಣೆಲು ಇನ್ನ ದೃಷ್ಟಿ ಎಂಜದೋದು ಅನುಭವ ಬರುವುದು ಪಂಡ ಇತ್ತ ಇರು ರಾತ್ರಿ ದಾಟೋದು ಪಗೆಲ್ ದಾಟೋದು ಇತ್ತ ಒಂಜಿ 10 ದಿನ ಒಟ್ಟು ಕರಿ ವರ್ಷ ಇಂಚನೆ ಹೊಂದಾಣಿಕೆ ಆಗಿದ್ದಾರೆ. ಇನ್ನು ಎಂಚ ಅನುಭವ ಬರುವುದು ನಿಖಲ ಕಲಾವಿದರ ಅನುಭವ ಎಂಚ ಉಂಟು ಒಟ್ಟು ಅದು ನಿಖಲ ಕಲಾವಿದರ ಮಾತೆರಗಳು ನೀವು ಕೇಳಿದು ಮಾತೆರ್ಲ ಹೊಂದಾಣಿಕೆ ಮಲ್ಕೋಡು ಕಲಾವಿದರ ಹೊಂದಾಣಿಕೆಗೆ ಬದ್ಧರಾದಿತ್ಯರು ಮನಸ್ಸು ಇತ್ತದೋ ಇಜ್ಜಂದೇನೋ ಪರಿಸ್ಥಿತಿಯಲ್ಲಿ ಒತ್ತಡನೋ ಇಂಚಿನ ನಮ್ಮ ಸಮಸ್ಯೆಗೆ ಇಂಚಿನ ಸ್ಪಂದಿಸುವ ಒಂದು ಕೊಡಕ ಅಂಚಿನ ಅನಿವಾರ್ಯತೆಲ್ಲ ಉಂಟು. ಬೊಕ್ಕ ಅವು ಅಗತ್ಯ ಅಲ್ಲ ನನಗೆ ಇತ್ತದ ಈ ಪರಿಸ್ಥಿತಿಡು ಈಜು ನಡೆದ 4 ಆಟನೇ ಉಂಟಾಟ ಕಷ್ಟ ಆತ ಏತೋ ಕಲಾವಿದರನ್ನ ಬದುಕು ಯಕ್ಷಗಾನೋಡ ಇತ್ತೆ ಉಂಡು. ಒಂದು ಕರಾವಳಿಗೆ ಸ್ಪೆಷಲ್ ಆಗಿ ನಂಚಿನ ಒಂಜಿ ಉದ್ಯೋಗ ಬೇತೆ ವಾಕಲೆಲ್ಲ ಈದ್ ಪೊರ್ಲುಡು ಇಂಚಿನ ಒಂದು ವ್ಯವಸ್ಥೆಡು ಒಲ್ಲ ಇಜ್ಜು ಒಂಜಿ 30-40 ಮೇಳುಳು ಒಂದು 300-400 ಕೋಟಿ ರೂಪಾಯಿ ವ್ಯವಹಾರ ಆಜಿ ತಿಂಗಳಿಗೂ ವಾಕಲೆ ಉಂಡು ಇಂಚಿನ ಯಕ್ಷಗಾನ ಮಾತ್ರ. ಈ ಯಕ್ಷಗಾನಗೋಸ್ಕರ ದಾನಾಡ್ಲೊಂಜಿ ಸ್ಪೆಷಲ್ ಕಾನೂನು ಮಲ್ತದು ಕಲಾವಿದರನ್ನ ಬದುಕು ಒಂಜಿ ಸಾಧಿ ತೋಜಾಂಡೆ ಎಡ್ಡೆ ಇತ್ತಲ್ಲ ಸರ್ಕಾರ ಕರಾವಳಿಗೆ ಸೀಮಿತವಾಯಿನ ಈ ಉದ್ಯೋಗಗಳು ಅಂಡ್ ಕರಾವಳಿದ ಈ ಯಕ್ಷಗಾನ ನನ್ನೆಲ್ಲ ಸರ್ಕಾರದ ಉದ್ಯೋಗ ಅಂತ ಪರಿಗಣನೆ ಆತಿಚ್ಚಿ ಈ ಯಕ್ಷಗಾನ ಉದ್ಯಮ ಅಂದೆಲ್ಲ ಪರಿಗಣನೆ ಆತಿತ್ತು. ಅದನ್ನೊಂದು ದೇವರಿನ ಸೇವೆ ಇಂಚನೆ ಕಲೆಯಿಂದ ಆತೆ ಉಂಡು ಶಿವಾಯಿ ಬೇತೆ ಒಂದು ವ್ಯವಸ್ಥೆಗೆ ಸರ್ಕಾರ ನನ್ನೆಲ್ಲ ಮನಸ್ಸು ಮಂತಿದ್ದು ಅವು ಮಂತಂಡ ಭಾರಿ ಎಡ್ಡೆ ಇತ್ತ ಕಲಾ ಕಾರ್ಮಿಕರು ಒಳ್ಳೆಯದು. ಕಾರ್ಮಿಕ ಇಲಾಖೆಗೆ ನಮ್ಮ ಕಲಾವಿದರು ಸೇರುಜಿಯರು ಅಂಚಂದು ಧಾರ್ಮಿಕ ಕಲೆಯಿಂದ ಮಾಡ್ತೇವೆ. ಮುಜರಾಯಿ ಇಲಾಖೆಗೆಲ್ಲ ನಮ್ಮ ಸೇರುಜ ನಮ್ಮ ಸಂಸ್ಕೃತಿದ ಇಲಾಖೆದ ಅಂಡರ್ ರಾಶಿದೊಟ್ಟಿಗೆ ಉಲ್ಲ ಅಂಚಂದು ಮಾತೆರೆಗಳ ಅನುದಾನ ಕೊರನ ಕಷ್ಟ ಆಗ್ತುಂಟು. ನೆಕ್ಕೊಂಜಿ ವ್ಯವಸ್ಥೆ ಅಂದ್ಬಿಡುತ್ತೆ ಕಲಾವಿದರಿಗೆ ಒಂದು ಸ್ಪೆಷಲ್ ಒಂದು ಉದ್ಯೋಗ ಬಂದು ಸರ್ಕಾರ ಪರಿಗಣನೆ ಮಾಡ್ತದೆ ಐಕ್ ಬೋರ್ಡಾಪಿನಂಚಿನ ವ್ಯವಸ್ಥೆ ಮಾಡ್ತಂದ್ರೆ ಭಾರಿ ಎಡ್ಡೆ. ಆತ್ಮೀಯ ವೀಕ್ಷಕ ಬಾಂಧವರೇ, ಕೊರೋನಾ ಕಾಲಘಟ್ಟಡು ಬೇತೆ ಬೇತೆ ಅನಿವಾರ್ಯಗೂ ಬದಲಾಯಿನ ವರ್ತನೆ ನಮ್ಮ ತೂತ ಐಟ್ ದೇವಸ್ಥಾನ ಧಾರ್ಮಿಕ ವ್ಯವಸ್ಥೆಯೊಟ್ಟಿಗೆ ಕಲಾ ಸೇವೆಲ್ಲ ಬದಲಾತನೆ. ನಮ್ಮೊಟ್ಟಿಗೆ ಹಿರಿಯ ಕಲಾವಿದರು ತಾರನಾಥ್ ವರ್ಕಡಿಯರ ಅವ್ರನ್ನ ಅಭಿಪ್ರಾಯ ಪಟ್ಕೊಂಡಿರು ಯಕ್ಷಗಾನ ಅವು ಕಾಲಾಯ ತಸ್ಮೈ ನಮಃ ಅನ್ನು ಕಂಡಿಲೇಕ ಆ ಕಾಲಗೂ ತಕ್ಕ ಬದಲಾಪನ ಅನಿವಾರ್ಯತೆ ಇತ್ತ ಉಂಡು. ಆ ಅನಿವಾರ್ಯತೆ ಇತ್ತ ತೋಜಾವನು ಅದೊಟ್ಟಿಗೆ ಕಾರ್ಮಿಕರಿಗೆ ಒಂದು ಎಡ್ಡೆ ವ್ಯವಸ್ಥೆ ಅವಡು ಹೊಂದಾಣಿಕೆಲ್ಲ ಅವಡು ನೆತ್ತ ಬಗ್ಗೆ ಮಸ್ತ್ ವಿಚಾರ ವಿಮರ್ಶೆಲ್ಲ ಅವಡು ದಯಂದು ಬಂಡ ಈತೇಂದು ಬನ್ನಿಯರ ಒರಿ ವ್ಯಕ್ತಿ ಏರ ಸಮರ್ಥ ಇರುತ್ತೆ ಐಕೊಂಜಿ ಸರಿಯಾಯಿನ ಕುಲು ಒಟ್ಟು ಕುಲುದು ಯಕ್ಷಗಾನದ ಉಳಿಚಿಲ್ಲದ ದೃಷ್ಟಿ ಇನ್ನು ಅಗತ್ಯ ಬಂದ್ಕೊಂಡೇನು ಜನಕ್ಕೂ ತೋಜಾವ ಅಂಚಾದ ಆ ಅಗತ್ಯಗೂ ತಕ್ಕ ಹೊಂದಾಣಿಕೆಲು ಆ ಅಗತ್ಯಕ್ಕೂ ತಕ್ಕ ಮಾರ್ಪಾಡುಗಳು ಆವಡು ಪಂಡದು ಎಂಕುಲು ಪೊಸಕರ ಬಳಗದ ಆಶಯ ಆದುಂಡು ನಮ್ಮೊಟ್ಟಿಗೆ ಯಾರನ್ನ ಅಭಿಪ್ರಾಯನ ಪಟ್ಟವನ್ನಂಚಿನ ಶ್ರೀಯುತ ತಾರನಾಥ್ ವರ್ಕಾಡಿ ಅರೆಗಳ ನಮ್ಮ ಪೊಸಕುರಲ್ ಬಳಗದ ಪರವಾದ ಮಾತ ವೀಕ್ಷಕ ಬಂಧುಗಳ ಪರವಾದ ಸೊಳ್ಮೆ ಸಂದವಲ್ಲ. ನಮಸ್ತೆ ಆತ್ಮೀಯ ವೀಕ್ಷಕ ಬಾಂಧವರೇ, ಬದಲಾಯಿನ ಕಾಲಘಟ್ಟೋಡು ಬದಲಾಯಿನ ಸರ್ಕಾರದ ನಿಯಮಗೂ ಹೊಂದಾಣಿಕೆ ಆವೊಂದು ಯಕ್ಷಗಾನ ಐಟ್ಲ ಯಕ್ಷಗಾನ ಈತನೇ ಕೆಲವು ಮೇಳಲು ಕಾಲ ಮಿತಿಗೆ ಒಳಪಡೆದು ಆ ಒಂದು ವ್ಯವಸ್ಥೆಗೂ ಹೊಂದಾಣಿಕೆ ಆಗ್ತದೆ. ಆಂಡ ಪರಕೆ ಸೇವೆದ ಯಕ್ಷಗಾನ ಬಯಲಾಟಲು ಆ ಕಾಲ ಮಿತಿಗೂ ಹೊಂದಾಣಿಕೆ ಆದಿಜ್ಜಾಂಡು ಇತ್ತ ಆಪುನಂಚಿನ ಅನಿವಾರ್ಯ ಪರಿಸ್ಥಿತಿ ಪಗೇಲು ಆಟೋಲೆ ಮಣ್ಪೊಡಾಯಿನಂಚಿನ ಪರಿಸ್ಥಿತಿ ಈ ಕೊರೋನಾ ಕಾಲಘಟ್ಟದ ಬೈದನು ಇಂದರ ನಂತರ ಬದಲಾವಣೆಗಳಿಗೆ ಕೆಲವು ಸರ್ತಿ ಭಂಗ ಆಪುಂಡಂಕ ಆಡಲ್ಲ ಭಂಗ ಆಡಲ್ಲ ಅವು ಎಡ್ಡೆ ಬಂತಿನೇನು ಕೆಲವೊಂದು ವ್ಯವಸ್ಥೆಯಲ್ಲಿ ನನಗೆ ತೋಜಾದು ಕೊಟ್ಟು ಉದಾಹರಣೆಗೆ ಇನ್ನೈತೆ ಕೊಲ್ಲೆಡಾಯಿನ ಆಟ ತೂನಗನೆ ಜನ ಸೇರಿದಿನ ತೂನಗ ನಮ್ಮ ಒಂಜಿ ಟೈಮ್ ಪವಂತ ನಮ್ಮ ಮಾತನೆಟ್ಟು ಯಕ್ಷಗಾನ ಕಲೆ ಒರಿಯೋಡು ಯಕ್ಷಗಾನ ಕಲೆಗೆ ಜನಕ್ಕೂ ಬರೋಡು ಜನ ತೂಪಿಲೆಕ್ಕ ಆವೋಡು ಆಂಡ ರಾತ್ರಿ ಆಟ ಆಡ 11-12 ಗಂಟೆ ಹಿಡಿದವಾಗ ಆಟಗೂ ಜನ ಇಜ್ಜಿ ಏರು ಪರಕೆ ಗೊಬ್ಬವೇನು ಅಕ್ಕಳು ಮಾತ್ರ ಅವಳು ಇತ್ತು ಅಂತೀನಿ ಬೊಕ್ಕ ಕೈತಲ್ದಂತೆ ಜವಣೇರ ಒದ್ದೆ ಪ್ರಾಯದಕ್ಕಳು ತೂದ ಆಟ ಇತ್ತೆ ಪಗೆಲ್ದ ಆಟ ಈತು ಪೊರಲೊಡೆ ಆಪುಡು ಬಂದ್ಬಿಟ್ಟು ನಮ್ಮೈತೆ ತೂಯ ಎಂತ ಬಗ್ಗೆ ನಮ್ಮ ಹಿರಿಯರು ಪರಿಸರದ ಶ್ರೀಯುತ ಸೀತಾರಾಮ್ ಬಂಗೇರು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿನ ಅರ್ಪಡೆತೇರು ಅವೇತೋ ಕಲೆ ಧಾರ್ಮಿಕ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳನ್ನು ತೂಯಿನಾರು ಹಿರಿಯ ಧಾರ್ಮಿಕ ಮುಂದಾಳು ಅಂದ್ರೆ ರಾಜಕೀಯ ಮುಂದಾಳು ಅಂದ್ರೆ ಸೀತಾರಾಮಣ್ಣ ಇರ್ನ ಅಭಿಪ್ರಾಯ ಹಂಚಿ ನನಗೆ ಕಲ್ಲೆ ಕಾಲೋಗಿ ತಕ್ಕ ಕೋಲ ಕಟ್ಟೋಡು ಅಂದ್ರೆ ನಮ್ಮ ಹಿರಿಯರು ಬಂದಿರಿ ಕಾಲೋಗಿ ತಕ್ಕ ಕೋಲ ಅಂಡ ಇಂಕ್ಲು ಒಂಜಿ ಐನಾಜಿ ದಶಕ ದುಂಬೂಳು
ಅಪ್ಪಗ ಲೈಟ್ ಇಜ್ಜಾಂಡು ಗ್ಯಾಸ್ ಲೈಟ್ ಆಟ ಬೆಳಿಪೇರಿನದ್ದು ಮೈಕ್ ಹಜ್ಜಾಂಡು ಮಾತಾಡ ಆಂಡ ಅಪಘಾತ ಸ್ಥಿತಿ ಅಂತ ಬಂದ ಅಲ್ಲಿ ರೈತರು ಮಂದಿ ಬುಕ್ಕಲು ಬರೋದು ಬತ್ತಿಂದ ವ್ಯವಸ್ಥೆ ಮರದಾನಿ ಕಾಂಡೆ ನೇಪ ಓಡಾಕಿ ಅಂಚ ಏನಿದೆ ಅಪ್ಪಗ ಜಾತ್ರೆ ಕೂಡ ಪುಲ್ಲೆ ಮುಟ್ಟೆಲ್ಲ ಮಂತಂತೆ ದೇವಸ್ಥಾನದ ಆಡಿ ದೈವಸ್ಥಾನದಲ್ಲ ಮತ್ತೆ ಭದ್ರಾಡಿ ಅಂತ ಹೇಳಿದ ಬೊಕ್ಕ ಜನಕ್ಕುಲ ವ್ಯವಸ್ಥೆ ಓಡದ ಅಂಚ ಆತನ ಅಂದ್ರೆ ಇನಿ ಆತ ಮಾತೆಲ್ಲ ಕೆಲಸ ಹಾಕೊಂಡು ತುಂಬ ಮಾತ ಹೆಚ್ಚಿಗೆ ನಮ್ಮ ಜನಗಳು ರೈತರು ಮಾತ ಕಾರ್ಖಾನೆ ರೈತರ ಮೇಲೆ ಕಮ್ಮಿ ಇನಿ ಮಾತ್ರೆಗಳು ಕೆಲಸ ಹಾಕೊಂಡು ಬೊಕ್ಕ ಆತ ನಿದ್ರೆ ಕಜ್ಜೇರಿ ಫುಲ್ನಾತ್ ವ್ಯವಧಾನಲಜ್ಜಿ ಪುಸ್ತಕಲಜ್ಜಿ ಅಂಚಾದ ಇತ್ತ ನೇಕ ತಕ್ಕಂತ ಬದಲಾವಣೆ ಆಪನ ಎಡ್ಡೆ ಬೊಕ್ಕ ನಮ್ಮ ಒಂಜೇನೆ ನಮ್ಮ ಪ್ರತಿಯೊಂದು ಎಡ್ಲ ಬದಲಾವತ ಆಹಾರ ತಿಂಡಿಗೆ ಭಾಷೆ ಬದಲ ವೇಷಭೂಷಣ ಮತ್ತೆ ಬದಲಾವಣೆ ಪೂರೆಡ್ಲ ಬದಲಾವಣೆ ಅದ್ರಿಗೆ ಎಡ್ಲ ಒಂಚೆ ಜನಕ್ಕೆ ಈತ ಎಡ್ಡ ಬದಲಾವಣೆ ಎಡ್ಡೆಂದು ಆಡಿದಾಗ ಆ ಬದಲಾವಣೆಗೆ ನಮ್ಮ ಒಗ್ಗು ನೋಡೋಣ ಇತ್ತೆ ಒಂದು ಬದಲಾವಣೆಯಲ್ಲಿ ಎಡ್ಡೆಂದು ಬಂದ್ಕೊಂಡು ಪ್ರೇಕ್ಷಕರನ್ನ ಸಂಖ್ಯೆ ತೋನಾಗ ನಂಗೆ ತೋಜೊಂದು ಆಟ ಬೋರ್ಡು ಆಟ ಕ್ಲಿಯರ್ ಬಿಡಿಸೋತಿ ಜಾಣ ಬಂದ್ಕೊಂಡು ನಿತ್ಯದ ವ್ಯವಸ್ಥೆ ತೋಜದು ಬಂದ್ಕೊಂಡು ನೆಕ್ಕಿದ ಅಷ್ಟೇ ಅವೇ ಇತ್ತೆ ಸುಮಾರು ಸಮಯ ಇಂಥ ಈ 9 ಆಪನ ನಮ್ಮ ರಮೇಶ್ ನೋಡ್ಕೋಬೇಕು ಬರ್ತೇನೆ ಆಂಡ ಏರ್ಪೋರ್ಟ್ದು ಜಾಸ್ತಿ ಜನ ಕಾರಣ ಬಂದ ಅಕ್ಕಳಿಗೆ ಹೊಂದಾಣಿಕೆ ಆಪುಂಡವು ಎಲ್ಲ ಮುಟ್ಟ ಮತ್ತಿನ ಜನಕ್ಕಳು ಹೋಂಡ ಅಂಚಾದೆ ಇತ್ತದ ಅವು ಕೊರೋನಾ ಪಡೆ ಅಥವಾ ಬಾಕಿ ಪಡೆ ಆಂಡ ಕೊರೋನಾ ಇದ್ದಿಂದ ಈ ಬದಲಾವಣೆ ಅಲ್ಪ ಅಗತ್ಯ ಉಂಡು ಅಂತ ಇಂಥ ಕಾಲಮಾನ ಇಂಥ ಜೀವನ ಶೈಲಿ ಇಂಥ ಕಾಲಮಾನ ನೋಡ್ಕೊಂಡು ಆಪುಂಡು ದುಮ್ಮುದನೆ ಕಟ್ಟುಕಟ್ಟಲ್ಲ ಕೊಂಡವನು ಕಟ್ಟುಕಟ್ಟಲು ದೇವಸ್ಥಾನದ ಕಟ್ಟುಕಟ್ಟಲ್ಲ ಚೇಂಜ್ ಆದನು ಏನ್ ತಿಂದು ಮಾಡ್ತೀವಿ ಆಟೋಡ್ತಾ ಪಂಚಾಯತ್ ಬದಲಾವಣೆ ಹಾಕೊಂಡು ಜನ ಬೋಡದು ಜನಗಳಿಗೆ ಅನುಕೂಲವು ಎಡ್ಡೆ ಅಂತ ಆತ್ಮೀಯ ವೀಕ್ಷಕ ಬಾಂಧವರೇ ಜನಕ್ಕೂ ಬದಲಾವಣೆ ಬಯಕು ಇರೋದಾಣ ಆ ಆವಾಡು ಪನ್ಪಣಂಚಿನ ಅಭಿಪ್ರಾಯ ನಮ್ಮ ಹಿರಿಯರು ಶ್ರೀಯುತ ಸೀತಾರಾಮ್ ಬಂಗೇರ್ಲ ಒಂದು ಅಭಿಪ್ರಾಯ ಕೊರಿಯರು ಒಟ್ಟಾರೆ ಆದಿತ್ಯ ಒಂದು ಕಾಲ ಬೈದು ಯಕ್ಷಗಾನದ ಆ ಕಾಲ ಮಿತಿನ ಚಿಂತನೆ ಮಾಡ್ಕೊಂಡು ಇಟ್ಲ ಪರಕೆ ಸೇವೆದ ಯಕ್ಷಗಾನ ಬಯಲಾಟಲು ಇಡೀ ರಾತ್ರಿಗೆ ಬೋಡ ಅತ್ತು ಸೀಮಿತ ಕಾಲಘಟ್ಟೋಡು ಮುಗಿಯುಲೆ ಕಾವಡ ಜನಗಳಿಗೆ ಇಂಚಿನ ಬೋಡು ಐನು ಕೊರ್ಪಿನಂಚಿನ ಆ ಒಂಜಿ ಚಿಂತನೆಲು ಯಕ್ಷಗಾನದ ಕ್ಷೇತ್ರ ಆವಡು ಪಂಡೊಂದು ಮಾತ್ರೆಗಳ ಸ್ವಲ್ಪ ಸಂದ ಒಂದುಲ್ಲ ಯಕ್ಷಗಾನ ಗೆಲ್ಗೆ ಭಾಗವತರೇ ಕನ್ನಡದಲ್ಲಿ ಕಂತೆ ಪಾರಿಪೂರ್ಣ ಸಭೆ ಕಣ್ಣೆತ್ತು ಜಾತ್ರೆ ಕಾಲ ಮಿತಿದ್ದ ಪ್ರಭಾವತೆ ನಿಂಚನೆ ಮುಂದುವರಿಯಲಿ.